என்ன மொபைல் உண்டு ಅಮೂಲ್ ಅಮ್ಮ ಅಲ್ಪ ಒಂಜಿ ಪೆರ್ಮರ್ ಉಂಡು ಸುಜಿತ್ ಒಂಜಿ ಕಾಲ್ ಮಲ್ಪುಗ ನಾನು ಅದೇ ಕಾಲ್ ಮಲ್ಪೆ 1 ನಿಮಿಷ ಕೇಳ್ದೆ ನಂಬರ್ ಹಲೋ ಆ ಸುಜಿತ್ ಒಲ್ಲಿ ಮೂಲ ಒಂಜಿ ಪೆರ್ಮರಿ ಬತ್ತನ 510 ಒಲಿಯಾ ಪಂಡ ಮೂಲು ಇಲ್ಲಲ್ಲಿ ಮುಲ್ಪನೆ ಉಂಡು ಪಂಡ ಮೂಲು ಇಲ್ಲಲ್ಲಿ ಪುಚ್ಚಿನ ಇಪ್ಪನಾಗ ಬಂಗ ಆಪುನ ಅಂಚೆ ಬಂದೆ ಅಂಚ ಬೇಗ ಬೇಗ ಬಲ ಬೇಗ ಸರಿ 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 ನಮಸ್ಕಾರ ಮಗ ಸರಿ ಮಾಡಿದಲ್ಲ ಪುಚ್ಚೆ ಮೀನು ನಿಂಗದಿನ ನಿಂಗರದು ಮೀನು ಪತ್ತೊಡೆ ಹತ್ತಿಗೆ ಹೋದ್ವಿ ಅಲ್ಪ ಉಂಟು ಅಲ್ಪ ಉಂಟು ಸರಿ ಮಾಡಿ ಮಲ್ಲ ಉಂಡ ಅಲ್ಲಿ ಮಲ್ಲ ಹಾಂ ಗೋಣಿ ಉಂಟಾ ಗೋಣಿ ಗೋಣಿ ಬತ್ತು ಸರತೆ ಈಜಿ ಜಾಗ್ರತೆ ಮುದ್ದಿಲ್ಲ ಈಗ ಮಂಡೆ ಉಳ್ಕೊಂಡು ಇರ್ತಿಲ್ಲ ಮಸ್ತ್ ಇನ್ನೊಂದು ಮಾರೆ ಸುರೇಂದ್ರ ನಿನ್ನಿತ್ತ ಬೈಕ್ ಇಡ್ಬೋದಾರ ಬಂಗ ಆಗ್ಬೋದು ರಿಕ್ಷಾ ಪದವ ಪದ ಬೈಕ್ ಹ್ಯಾಂಡ್ಲ್ ಬರ ಒಂದು ಕುಟ್ಟಿದಾಲ ಇಜ್ಜಿ ರಿಕ್ಷಾ ದೀಪ ನಂದು ರಿಕ್ಷಾ ದೀಪ ಹೋದ್ ಬುಡ್ದು ಕತೆ ಒಂದು ಅಲ್ಲಿ ಮಲ್ಲ ಕಾಡು ಉಂಡತ್ತ ನಮ್ಮ ಅಡಿಗೆ ಹುಡ್ಕ ಬೈ ಇಜ್ಜಿ ಅರ್ಪಣೆ ಉಂಟಲ್ಲ ಅವ ಮುಲ್ಪ ಅಲ್ಪ ಮಲ್ಲ ಕಾಡತ್ತ ನಾನಂಜಿ ಸಾಧಾರಣ ಲೆಕ್ಕ ಮಲ್ತೊಂದು ಇಪ್ಪೆ ಪೆರ್ಮಾರಿ 14 ಪೂರ ಮೂಕುಡು ಒಂಜಿ ಬರೆದಿತ್ತೆ ಒಂದೆನ್ನ 236 ಪೆರ್ಮಾರಿಂದು ಯಾಮಣ್ಣ ಎಂಕ್ ಜಾಸ್ತಿ ಅದು ಬೆಳ್ತಾಡಿ ಬೊಕ್ಕ ಉಜಿರೆ ಬೊಕ್ಕ ಎಂಕ್ಲ ಊರು ದಿಕ್ಕುಣ ಜಾಸ್ತಿ ಅದು ಅಂಚದ ಅಂಚಿ ಬರೋ ದಿಕ್ಕ ನಾನು ಚಾ ಮಾಡಿಕೊಂಡು ಬಿಡ್ಪುಣ ಬೊಕ್ಕ ನೆಟ್ಟು ಲೋಕಲ್ ದಿಕ್ಕು ಅಂದ್ರೆ ಈ ಮಲ್ಲ ಕಾಡಿಗೆ ಕೊಂಡು ಬಿಡ್ಪುಣ ನೀನು ಜಾಸ್ತಿ ಅದ ಮೂಲೆ ಈ ಕಾಡಿಗೆ ಬಿಡ್ಪುಣ ಜಾಸ್ತಿ ಇದಲ್ಲ ಬುಡ್ನಾಗದಲ್ಲಿ ಕೈಟ್ ಬರ್ತವೆ ಇಂಚೆ ಗೋವಿಂದ ದೊಡ್ಡ ಬುಣ್ಣೆ ಅನ್ಬೋದು ಸಾಧಾರಣ ಮಲ್ಲೋಣ ಮಾತ್ರ ಬೇರೆ ಮಾಯ್ತಲ್ಲ ಸೇಫ್ ತೊಂದರೆ ಕಾಡಿಗೆ ಹೋಗ್ಬೋದು ಅಂಚ ಆಯ್ತಲ್ಲ ಮೇರ ಮೀನು ಎಂಚಿನಲ್ಲ ತಿಕ್ಕಲು ತಿನ್ನೋದಿಪ್ಪು ಊರಿಗೆ ಬರ್ತಂದ್ರೆ ಕೋರಿ ಬೂರ ಇತ್ತು ಜಾಸ್ತಿ ಇಪ್ಪುಂಟು ಹೊರ ತಿಕ್ಕೊಂಡು
ಪುಚ್ಚರು ಪೂರ ತಿಂದಂಡ ಅಂಚ ನನ್ನೈತೆ ಪೋಯಿ ಬಾಂಚಿ ಒಂದು ಜಾಮಿಗೆ ಮಲ್ಲ ಕಾಡೆ ಪುನಃ ವೀಕ್ಷಕರೇ ಎನ್ನನೆ ಫ್ರೆಂಡ್ ಇಲ್ಲ ಪೆರ್ಮಾರಿ ಬತ್ತಿತ್ತು ಐನಿಗೆ ಸುರಕ್ಷಿತವಾದ ಕಾಡು ಬಿಡ್ತಾ ಅಂಚದು ಅವು ಸೇಫಾದ ಪೋನು ಕಾಡಿಗೆ ಈ ಗೋಣಿ ಪ್ಲಾಸ್ಟಿಕ್ ಹೇಳ್ತಾರೆ ಕಾಡು ತಗೊಂಡು ನೀನು ಇಲ್ಲದೆ ಕೊಡಪ್ಪ ಎಂಕ್ಲ ಈ ಒಂದು ವಿಡಿಯೋ ನಿಮಗೆ ಇಷ್ಟ ಆಯ್ತು ನಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆ ತುಳು ಡಿಸ್ಕವರಿ SN ಚಾನಲ್ ಉಂಟು ಐನ್ ಸಬ್ಸ್ಕ್ರೈಬ್ ಮಲ್ಪಲೆ.